ಕೊಕ್ಕಡ ಸೀಮೆ ಮಾಯಿಲಕೋಟೆ ದೈವ ಸನ್ನಿಧಿ ಇದರ ದೈವಗಳ ಪ್ರತಿಷ್ಠಾ ಮಹೋತ್ಸವ ಮತ್ತು ನೇಮೋತ್ಸವವು ದಿನಾಂಕ 11/5/2022 ಬುಧವಾರದಿಂದ 13/5/2022 ಶುಕ್ರವಾರದವರೆಗೆ ನಡೆಯಲಿದೆ. ಇಲ್ಲಿನ ಪೂರ್ವಭಾವಿ ಸಿದ್ಧತೆಗಳ ಬಗ್ಗೆ ಅಲ್ಲಿನ ಸಮಿತಿಯ ಸದಸ್ಯರ ಬಾಯಿಂದಲೇ ತಿಳಿದುಕೊಳ್ಳೋಣ ಬನ್ನಿ ವೀಕ್ಷಕರೇ. ಕೊಕ್ಕಡ ಸೀಮಾ ಮಾಯಿಲಕೋಟೆ ದೈವ ಸನ್ನಿಧಿ ಇನ್ನೆನ್ನ ದೈವಲ್ನ ಪ್ರತಿಷ್ಠಾ ಮಹೋತ್ಸವ ಅಂಚನೆ ನೇಮೋತ್ಸವಲ ನಡಪೆರುಂಡು. ಈ ಒಂಜಿ ಸನ್ನಿಧಿಗೆ ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೇರ್ನ ಕೃಪಾ ಆಶೀರ್ವಾದಡು. ಅಂಚನೆ ಪರಮ ಪೂಜ್ಯ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿನ ಜನ ಗೌರವ ಅಧ್ಯಕ್ಷತೆಗೆ ಈ ಒಂಜಿ ಸಾನ್ನಿಧ್ಯಡು ಆಪನಂಚಿನ ಜೀರ್ಣೋದ್ಧಾರ అయిన ಜೊತೆಗೆ ಬ್ರಹ್ಮಕಲಶ ಇಂಜಕ್ಕೆ ಇತ್ತೇನೆ ದಿನ ನಿಗದಿ ಮಲ್ತಂಡು ಮೇ 11, 12, 13ಗೂ ದೈವಲೇನು ಪ್ರತಿಷ್ಠೆ ಮಲ್ಪೆರುಂಡು. ಅಂಚನೆ ಆನಿ ಕತ್ತಲೆಗೂ ನೇಮೋತ್ಸವ ಕಾರ್ಯಕ್ರಮ ನಡಪರುಂಡು. ಅಂಚನೆ ಈ ಒಂಜಿ ಸನ್ನಿಧಿ ಇಂದು ಭಾರಿ ವಿಜೃಂಭಣೆ ನಡಪುನಂಚಿನ ಒಂಜಿ ಮಹೋತ್ಸವ. ಮಾಯಿಲಕೋಟೆ ದೈವ ಸನ್ನಿಧಿ ಪಂಡ ಸುಮಾರು ಪುರಾತನ ಕಾಲೋಟು ಪಂಡ 3000 ವರ್ಷೋಡು ದುಂಬು. ಈ ಸಾನ್ನಿಧ್ಯಡು ಅರಸರ್ನ ಅವಧಿಟ್ ಮುಲ್ಪ ಒಂಜಿ ಪುರಾತನ ಕಾಲದ ಕಟ್ಟೆಲು ಮುಲ್ಪ ಇತ್ತು. ಒಂಜಿ ಸ್ತಂಭ అయిన ಜೊತೆಗೆ ಸುತ್ತ ಕಟ್ಟೆ ತೀರ್ಥ ಬಾಗುಡು ಪವಿತ್ರವಾಯಿನ ಕೆರೆ ಅಂಚನೆ 4 ಸುತ್ತಟ್ಲ ಕಾವಲು ಕಟ್ಟೆ. ಈ ರೀತಿದ ಒಂಜಿ ಕುರುಹುಲು ದುಂಬುದ ಕಾಲಟು ನಿರ್ಮಾಣ ಮಲ್ತಿತ್ತೇರು. ಕಾಲಕ್ರಮೇಣ ಮುಲ್ಪ ಯುದ್ಧ ನಡತದು ಇಂದು ಪೂರ ಪಾಲ್ಗೂರ್ತು ಪೋಂಡು. ಅಂಚಾತು ಇನಿ ಈ ಒಂಜಿ ಕ್ಷೇತ್ರನ ಅಭಿವೃದ್ಧಿ ಮಲ್ಪೆರ ಈ ಕಾಲಘಟ್ಟಡು ಎಂಕಲೆಗೆ ಒಂಜಿ ಅವಕಾಶ ಸಿಕ್ಕಿಂಡು. ಅಂಚಾತು ಇನಿ ಮುಲ್ಪ ಜೀರ್ಣೋದ್ಧಾರ ಕಾರ್ಯನು ಬರಟ್ಟು ನೆರವೇರಿಸ್ತಾ ಉಂಡು. ಈ ಮಾಯಿಲಕೋಟೆ ದೈವ ಸನ್ನಿಧಿದ ಜೀರ್ಣೋದ್ಧಾರ ಕೆಲಸ ತನ್ನ ಅಭಿವೃದ್ಧಿ ಕೆಲಸ ಈ ಪೂರ್ವ ಸಿದ್ಧತೆ ಕೆಲಸ ವಾರೀತಿರು ಸಾಗೊಂದು ಅವನು ಪಡ್ಡ ಎಂಕಲ ಪ್ರಾರಂಭ ಮಾಡ್ತದೆ ಸುಮಾರು 4 ವರ್ಷ ಅಂದು. ಇನ್ನೆನ್ನ ಮಧ್ಯಡು ಕೊರೋನಾ ಬತ್ತದ ಪುನಗ ಎಂಕಲಿಗೆ ಮುಲ್ಪ ಕೆಲಸ ಕಾರ್ಯ ಮಲ್ಪೇರ ಕಷ್ಟಕರ ಅಂದು ಪಂಡವು ಜನಕ್ಕಲೇ ಸೇರ್ತಾ ಅವರ ಗೊತ್ತಿದ್ದು ಒಂಜಿ ಕಡೆ ರೀತಿ ಕೆಲಸದಕ್ಕೆಲ್ಲ ಬರ್ತಿದ್ದೀರು. ಈ ರೀತಿ ಪುನಗ ಎಂಕಲೆ ಜೀರ್ಣೋದ್ಧಾರ ಕಾರ್ಯ ಮಲ್ಪೇರ ಭಾರಿ ಕಷ್ಟ ಅಂದು. ಇನ್ನಿತ್ತೆ ಕೊರೋನಾ ಮತ್ತು ಮುಕ್ತ ತಿಪ್ಪುನ ಸಂದರ್ಭಡು ಮಾಂತೆರ್ಲ ಊರು ತಕ್ಕಲು ಒಟ್ಟಿಗೆ ಸೇರ್ತಿ ಇತ್ತೆ ಬರಟ್ಟು ಇನ್ನನ್ನು ಕೆಲಸವನ್ನು ಪ್ರಾರಂಭ ಮಾಡಿತು. ಅಂಚಾತು ಇನಿ ಪ್ರತಿಷ್ಠೆಗಳ ದಿನ ನಿಗದಿ ಬಂತು. ಈ ಮಾಯಿಲಕೋಟೆ ಸಾನ್ನಿಧ್ಯದ ಸ್ಥಾನಿತ ಕಲ್ಲಡು ನಿರ್ಮಾಣ ಒಂದೊಂದು ಇದಕ್ಕೆ ದಾದ ಇತಿಹಾಸ. ಈ ಕಲ್ಲಡೆ ನಿರ್ಮಾಣ ಮಾಡುವ ಅಂಪನಿಗೆ ದಾದ ಇತಿಹಾಸ ಉಂಟು. ಪಂಡ 3000 ವರ್ಷ ತಿಂಚಿ ಈ ದೈವಲು ಆರಾಧನೆ ಇದ್ದಂತೆ ಉಳ್ಳೋ అయిన ಜೊತೆಗೆ ಮುಲ್ಪ ಏರ್ಲ ಮನಸ್ಸು ಮಲ್ತು ಈ ಒಂದು ಕ್ಷೇತ್ರನ ಅಭಿವೃದ್ಧಿ ಮಲ್ಪಡ ಮಲ್ಪನ ಉದ್ದೇಶಕ್ಕೆ ಬರ್ತಿದ್ದೇವೆ. ಅಂಚಾಸಿಪುನ ಇನಿ ಪರಿಸರದ ಮಾತ್ರ ನಾನಾ ರೀತಿಯ ಹಾನಿ ಸುರಾಯ ಆರೋಗ್ಯ ದೃಷ್ಟಿ ತಿಪ್ಪು ಕೃಷಿ ದೃಷ್ಟಿ ತಿಪ್ಪು ಅಂಚನೆ ಇಲ್ಲಲು ಪ್ರತಿವರಿಯಲ ಒಂಜಿ ನ್ಯಾಯ ಕುಟೋಟೆ ಬುಲೆಪುನ ಒಂಜಿ ಸುಸಂದರ್ಭ ಆ ಒಂಜಿ ಪುನಗ ಎಂಕಲೆಗೂ ಇನ್ನೆನ್ನು ಮತ ತುನಗ ಮುಲೊಂಜಿ ಪ್ರಶ್ನೆದಿಂದ ದಾನನ್ನು ಬಂದು ಚಿಂತನೆ ಮತ್ತು ಆ ಪ್ರಕಾರವಾಗಿ ಹಸ್ತಮಂಗಲ ಪ್ರಶ್ನೆ ತಿಟ್ಟು ಮುಲ್ಪದ ಇತಿಹಾಸವನ್ನು ತೆರೆಯುಂಡೆ. ಈ ಮಾಯಿಲಕೋಟೆ ಪುದಾರ್ದ ಅರ್ಥದಾತ ಮಾಯಿಲಕೋಟೆ ಪುನ ಪುದಾರನ್ ಮಣ್ಣಂದ ಮಾಯಿಲ ಅರಸು ಮುಲ್ಪ ಆಳ್ವಿಕೆ ಮಲ್ತೊಂದಿತ್ತೆ. ಆ ಸಂದರ್ಭದಲ್ಲಿ ಈ ಕೋಟೆದ ರಕ್ಷಣೆ ಸುತ್ತಲ ಬರ್ಪುನ ವೈರಿಲೇನು ತೂವನ್ನ ಅಂಚಿನ ಎತ್ತರ ಪ್ರದೇಶ ಇಂದು ಅವತ್ತಂದೆ ಮುಲ್ಪ ಅಕ್ಲು ಈ ದುಂಬುದ ಕಾಲೋಟು ಚಿನ್ನಾಭರಣ ಈ ಬಾಗಡು ದೀಚೆರೊಂದು ಪಂಪೇರು ಅಂಚಾತ ಐನ ರಕ್ಷಣೆಗಳ ಅಕ್ಲು ನಿಂತು ಈ ಸಾನ್ನಿಧ್ಯ ಡಿಪ್ಪುನಂಚಿನ ಕೋಟೆ ಚಾಮುಂಡಿ ಕಲ್ಲುರುಟಿ ಪಂಜುರ್ಲಿ ಗುಳಿಗೆ ದೈವಲೇನು ಆರಾಧನೆ ಮಲ್ತೊಂದು ಐಕ್ ಕೋಲ ಪರ್ವಾದಿಕರೊಂದು ಅಕ್ಲು ಇಚ್ಚೇರು ಮುಲ್ಪ ಅಂಚಾತ ಈ ಸಾನ್ನಿಧ್ಯವು ಮಾಯಿಲಕೋಟೆಯನ್ನು ಸುಧಾರಿಸುತ್ತೆ.
ಮೂಲು ದೈವಲದ ಆವೇಶ ಆತನ ದುಂಬು ದೈವದ ಕಡ್ತಾಲ ಅಂಚಿನ ಪುರ ಮೂಲು ದಾದಾಲ ತಿಕ್ಕದಿನ ಅವು ಪಂಡ 3000 ವರ್ಷದ ಉಳ್ಳವರಿ ಅಂದು ಅಂಡ ಒಂಜಿ ಇತ್ತುದ್ದೋಗು ಕತ್ತಲೆ ಒಂಜಿ ತಿಕ್ಕುಂಡು ತಿಕ್ಕನು ತಿಕ್ಕುಂಡು ಮಣ್ಣದ ಒಂಜಿ ಮೂರ್ತಿ ತಿಕ್ಕುಂಡು ಪಂಜುರ್ಲಿನ ಮುಗ ಅವು ಒಂಜಿ ತಿಕ್ಕುಂಡು ಬೆತ್ತದಾಲ ಇಜ್ಜಿ ಅವು ಪೂರ ಮಣ್ಣು ಹತ್ಕೋತುಂಡು ಇತ್ತದಲ್ಲ ಮೂಲು ಆ ದುಂಬು ತಿಕ್ಕನ ಅಂಚಿನ ಆವೇಶಲೆಗದಲ್ಲ ಪೂಜೆ ಮೀನಿದಾಲ ಅವನುಂದ ದಿನ ದಿನ ಐತದಾಲ ಪೂಜೆ ಮಲ್ತಿಜ್ಜಿ ಇತ್ತೆ ತಂತ್ರಿದಾರ ಬರ್ತದೆ ಬಾಲಾಲಯಕ ದೈವలను ಕುಲ್ಲಾತೆ ದೀಪದ ಪ್ರತಿಷ್ಠೆ ಮಲ್ತು ಕೊಡ್ತೀವಿ ಆ ಪ್ರಕಾರವಾಗಿ ಆ ದೀಪಗಳು ಈ ಬ್ರಹ್ಮಕಲಶ ಕಾರ್ಯ ಆಯ್ನ ಹಿಡ್ದು ಬೊಕ್ಕ ಐನ ಮುಂದಿನ ಚಿಂತನೆ ದಾದೊಂದು ಮುಲ್ಪ ಬ್ರಹ್ಮಕಲಶ ಕಾರ್ಯ ಆಯ್ನ ಇರ್ತಕ್ಕ ಮುಲ್ಪ ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ದೀವರಂಡು ಅಷ್ಟಮಂಗಲ ಪ್ರಶ್ನೆ ದೀತು ಐತು ಈ ಒಂಜಿ ಕ್ಷೇತ್ರಗೂ ಪೂಜಾರಿ ಮುಖ್ಯವಾಗಿ ಬೋಡಾಪುಂಡು ಐನ ಜೊತೆಟ್ಟು ಆ ಒಂಜಿ ಐಕ್ ಪರ್ವಾದಿ ಮತ ಕೊರ್ಪುನಂದಂತ ಐಕ್ ತಯಾರಿಗೊಂಜಿ ಜನ ಎಂಕಲೆಗ್ 3-4 ಜನ ಬೋಡಾಪುಂಡು ಅಂಚಾದಿ ಪುನಗ ಐದು ಮಾತ ಪ್ರಶ್ನೆ ಚಿಂತನೆ ಮಲ್ತಕ್ಕೆ ಏರು ಸೂಕ್ತ ಅನ್ಪನ ವಿಚಾರ ಸರಿಯಂದು ಬುಕ್ಕ ಎಂಕಲ ಮುಲ್ಪ ಜನನು ಐಕ್ ತಯಾರಿ ಮಾಡಿ ನಾಗದೇವರಿನ ಸಾನ್ನಿಧ್ಯ ಉಂಡೊಂದು ಕೆಲವು ಪ್ರಶ್ನೆ ತಕ್ಕಲು ಬರ್ತದ ಮುಲ್ಪ ಅಂತಾರೆ ಅಂಚಾದಿ ಪುನಗ ಐನು ನನ್ನ ಅಷ್ಟಮಂಗಲ ಪ್ರತಿನಿಧಿ ಕೇಂದ್ರದ್ದು ಐಕ್ ಸೂಕ್ತವಾಯಿನ ಜಾಗೆಯನ್ನು ಮಲ್ತದ್ದು ಅಂಚನೆ ಐನು ಪ್ರತಿಷ್ಠೆಲ್ಲ ಮಲ್ಪೆರುಂಡು ದುಂಬುಗು ಮುಲ್ಪ ಪ್ರವಾಸಿ ಕೇಂದ್ರ ಆಪನ ಒಂಜಿ ಸಂದರ್ಭಲ ಉಂಡು ಐನು ಮಂಟ ಓಲ್ಲ ಇಜ್ಜಂದನ ಒಂಜಿ ಪವಿತ್ರವಾಯಿನ ಕೋಟೆ ಮುಲ್ಪ ನಿರ್ಮಾಣ ಆತನು ಅವಳ ಶಿಲಾಮಯವಾಯಿನ ಕೋಟೆ ಅಂಚಾದಿ ಪುನಗ ಮುಲು ಪ್ರವಾಸಿ ಕೇಂದ್ರಗಳ ಅವಕಾಶ ಉಂಡು ಬೊಕ್ಕ ಪ್ರಶ್ನೆ ನನ್ನ ಚಿಂತನೆ ಮಲ್ತದ ಐನು ಮತ ಪೂರ್ವ ತಯಾರಿ ಮಲ್ಪ ಈತೇಟ ಈ ದೈವ ಸಾನ್ನಿಧ್ಯ ಕೊಟ್ಟು ಏತು ಖರ್ಚಾತನ ಅಂದಾಜು ಅದು ಈತರಾಸಿ ಸಾಧಾರಣ 1 ಕೋಟಿ ರೂಪಾಯಿ ಮಿತ್ತು ಖರ್ಚಾತನು ಮುಲ್ಪ ಒಟ್ಟು ಏತಿತ್ತ ಧನ ಸಹಾಯ ಸಂಗ್ರಹ ಪೂರ ಧನ ಸಹಾಯ ಸಂಗ್ರಹ ಆತನ ಕಡಿಮೆ ಪಂಡ ಎಂಕಲ್ನ ಮುಲ್ಪ ಒಂಜಿ ವೈದ್ಯರುಲ್ಲೇರು ರಾಮಕೃಷ್ಣ ದೇವಾಡಿಗಂದು ಆರು ಎಂಕಲೆಗೆ ಮಸ್ತ್ ಉಪಕಾರ ಮಲ್ತೇರು ದನ ಎಂದಂಟ 25 ಲಕ್ಷ ರೂಪಾಯಿ ಮುಟ್ಟ ಆರು ಕೈರ್ತೆ ಪಾಡ್ತು ಮುಲ್ಪ ಕೆಲಸ ಮಲ್ತೇವೆ ಅಂಚನೆ ನನಲ ಒಂಜಿ 10 ಲಕ್ಷ ಕಡಿಮೆ ಅನ್ನಬಹುದು ಅಂಡ ಆರು ಮಲ್ತು ಬರುವೇರಿ ಎಲ್ಲಂಜಿ ಪ್ರತಿಷ್ಠೆಗೆ ತುಂಬ ಹೊಂದ್ಪುನ ವಿಶ್ವಾಸ ಉಂಡು ಅಂಚಾತಿ ಪುನಗ ಆರೆಗೆ ಅಭಿನಂದನೆ ಕೊಡುವುದು ಎಂಕಲ ನಿಜವಾದ ಉಂಟ ಕೆಲಂಜಿದ ಕಾರ್ಯಕ್ರಮ ವಾರೀತಿ ಸಾಕೊಂಡು ನನ್ನ 11 ಸಾಧಾರಣ 13 ಮುಟ್ಟ ಮುಲ್ಪ ಕಾರ್ಯಕ್ರಮ ನಡಪೋನು ಐಕ್ಯಂದೇ ಪಂಪದ ಸಮಿತಿ ರಚನೆ ಮಾಡ್ತು ಆ ಸಮಿತಿ ಮುಖಾಂತರ ಆಕ್ಲಿಗೆ ಸಂಪೂರ್ಣ ಜವಾಬ್ದಾರಿ ಕೊರತು ಆಕ್ಲಿಂದ ಈ ರಡ್ಡ ಗುಡಿಕ್ಕುಲಿ ಇತ್ತ ನಿರ್ಮಾಣ ಒಂದಿಲ್ಲ ಆ ರಡ್ಡ ಗುಡಿಕ್ಕಲಿಡು ವಾ ಮಾತ ದಯ್ಯೋಲಿಲ್ಲ ಒಂಜಿ ಗುಡಿತ್ತು ಚಾಮುಂಡಿಲ ಪಂಜೂರ್ಲಿಲ ರಡ್ಡು ದೈವಲು ಕುಳ್ಳುಪೋ ಐನ ಇಂದು ಎದುರು ಭಾಗಗೂ ಗುಲಿಗನ ಒಂಜಿ ಕಟ್ಟಾಯವರುಂಡು ಅಂಚೆ ಮೂಜಿ ದೈವಲು ಈ ಗುಡಿತ ಪರಿಸರ ಟಿಪ್ಪು ಅಂಚನೆ ಇನ್ನೊಂಜಿ ಗುಡಿ ಉಂಡು ಈ ಗುಡಿತ್ತು ಒಂಟಿ ಕಲ್ಲುರ್ಟಿ ಬೇತೆ ಓವುಲ ದೈವ ಇಜ್ಜಿ ಒಂಜಿ ಕಲ್ಲುರ್ಟಿ ದೈವ ಇತ್ತು ಅಂಚೆ ಅವು ಎಲ್ಲಂಜಿ ಪ್ರತಿಷ್ಠೆ ಮಲ್ಪೇರು ಮಗ ಕೋಟೆ ನಡು ಒಂಜಿ ಸ್ಮಾರಕ ನಿರ್ಮಾಣ ಒಂದು ಅವು ಅಂದ ಅವನು ಮಂಡ ದುಮ್ಮದ ಕಾಲೋಟು ದಾಯ್ತೆಗಿನ ಎಂಕಲೆ ಗೊತ್ತಿಜ್ಜಿ ಇನ್ನು ಕಂಪ್ಲೀಟ್ ವಿವರ ಎಂಕಲೆ ತಿಕ್ಕಿಜ್ಜಿ ಅಂಡ್ ಐಟೊಂಜಿ ಸ್ತಂಭ ಐತಂಡು 16 ಫೀಟ್ ಎತ್ತರದ ಒಂಜಿ ಸ್ತಂಭ ಐತಂಡು ಅವು ಕಡಪ ಕಲ್ಲರು ಕಟ್ಟನು ಅವು ದಾನ ಉಂಟ ಐತ ನಿಧಿ ಇನ್ನೊಂದು ಪಂಡತು ಏರ ಕಲ್ವೇರು ಬರ್ತದೆ ಐನು ಒಕ್ಕುದು ಐನು ಬೂರ್ತ ಪಾಡಿಯರು ಐನು ಬೂರ್ತ ಪಾಡ್ತು ಒಂಜಿ 10-15 ವರ್ಷ ಅಂಡು ಐದಕ್ಕೋ ಅಕ್ಲೆ ನಿಧಿದಾಲ ತಿಕ್ಕಂತೆ ಅಕ್ಲೆಲ್ಲ ನಾಶ ಆಯಿರು ಪಂಪುನ ವಿಚಾರ ತೆರಿಯೊಂದುಂಡು ಅಂಚಾತು ಐನು ಎಂಕಲ ಸ್ತಂಭೋಟು ದಾಯ್ತ ಉಂಡೊಂದು ವಿಮರ್ಶೆ ಮಲ್ತದ್ದು ಕೂತಿದ್ಯೋ ಐಕಿತ್ತ ಒಂಜಿ ದೀಪದಿ ಒಂದು ಪ್ರಶ್ನೆ ಎಷ್ಟೋಗಿಂದ ಆತಿ ಮುಲ್ಪೊಂಜಿ ಈ ದೈವಸ್ಥಾನ ಇದು ತಿರ್ತೊಂಜಿ ಪೆಲತ್ತಮಾರುಂಡ ಪೆಲತ್ತಮಾರಕ ಐಕ್ಯ ಐನೊಂಜಿ ಇತಿಹಾಸ ಕತೆ ಬನ್ಪಿನುಂಡ ಕತೆ ಓ ಐತೆ ಐನ ಇತಿಹಾಸ ಕತೆ ನೋಡ ದುಂಬದ ಕಾಲಟು ಮದುವೆ ಸಮಾರಂಭ ಮತ ಇತ್ತಂಟ ಮದಿಮೆ ತೈಲಲ್ಲಕ್ಲು ಬರ್ತದೆ ಬಚ್ಚಿರ ಪೂಳುದಿತ್ತು ಎಂಕಲೆ ಬೋಡಾಯಿನ ಪದ್ದಾಯಿನ ಮದಿಮಲೆ ಬೋಡಾಯಿನ ಪದ್ದಾಯಿ ಎಲ್ಲೆಗೆ ಎಂಕಲೆ ಹೊರಡುನ್ ಪಂಡತು ಪ್ರಾರ್ಥನೆ ಮಲ್ತದ್ದು ಬಚ್ಚಿರ ವಜ್ಜೆ ದೀತು ಪೇರ್ನ ಮನತ್ತಾನಿ ಬಚ್ಚಿರ ವಜ್ಜೆ ಐತಿಪ್ಪುಜಿ ಇಂದು ಹರಿವಾಣ ಫುಲ್ಲು ಬಂಗಾರಿಪ್ಪು ಆ ಒಂಜಿ ಕಾರ್ಯಕ್ರಮ ಬಡಾಯಿನ ಬಂಗಾರ ನಾವು ದೈವಲು ಕೊರ್ಪು ಅಂಚನೆ ಅಕ್ಲನ ಕಾರ್ಯ ಆಯ್ನ ಲೆಕ್ಕನೆ ಐನು ಕೊನತ್ತದು ಪಿರ ಅಂಚನೆ ಬಚ್ಚಿರ ವಜ್ಜೆ ದೀತ ಪದ್ದಾಯಿನ ದೈವಲೆಗೆ ಒಪ್ಪಿಸವು ಐಟು ದುಮ್ಮದ ಕಾಲೋಟು ಏರ ಒಂಜಿ ಮುಂಕುತಿನಿ ಬದಲಾವಣೆ ಮಲ್ತದ್ದು ದೀಗರಿಗೆ ಐರ್ದುಕ ಅವು ನಿಂತು ತುಕೊಂಡು ಐರ್ತುಕದಾಯ್ತಾನಂದು ಉಂಟ ಇಂದು ಮೂಲು ಗುಡ್ಡೆ ಕಾಡು ಈ ಪರಿಸರ ಏರ್ಲ ಬರ್ಪಿತಿಜಂಡು ಅಂಚೆ ಇಪ್ಪುನಾಗ ಅಲ್ಪನೆ ಮಧ್ಯಡೊಂಜಿ ಸುಮಾರು ಒಂಜಿ 100-200 ವರ್ಷದ ಒಂಜಿ ಪೆಲತ್ತ ಮರ ಇತ್ತು ಆ ಪೆಲತ್ತ ಮರವನ್ನು ರಾತ್ರಿ ಕಲ್ವೇರು ಬತ್ತದು ಕೊಯ್ತು ಕೊಣತು ಪೋಪುನ ಬಣ್ಪುಣ ಒಂಜಿ ತೀರ್ಮಾನ ಮಲ್ತದ್ದು ಮರನ ರಾತ್ರಿ ಕೊಯ್ಯರ ಸುರು ಮಲ್ತೀರು
ಮುಕ್ಳು 3 ಗಂಟೆ ರಾತ್ರಿ ಮುಟ್ಲ ಕೊಯ್ಯಿಂಡ್ಲ ಈ ಮರ ಬೂರ್ಜಿನ ಬಣ್ಣನೆ ದಾನೆ ಮಲ್ತೇರು ಬಚ್ಚಿನ ಮುಕ್ಲಿ ಒಂಜಿ ತಿಕ್ಕಡು ಕುಲ್ಲಿಯರು ಕುಲ್ಲು ತಾನಾಗ ಇಂಚ ಹೋಗುನಾಗ ಆಯ್ತು ದರ ನೆತ್ತೆರ ಅರಿಯೊಂದು ಐನು ತೂತು ಆಕಳನ ಪರಿಕರನ ಪೂರ ಅಲ್ಲೇ ಬಿಡುತ್ತು ಅಕ್ಳು ಬಲ್ತಿದ್ದೇರು ಮಣತಾಣಿ ಬತ್ತದು ನಾ ಮರನು ಕೊಯ್ತಿದ್ದೀರು ಅಕ್ಳು ದಾಚ ಕೊಯ್ತಾರ ಅಕ್ಲಿಗೆ ಗೊತ್ತು ಅಂತ ಅಕ್ಳು ಅಲ್ಪಟ್ಟು ಬಲ್ತಿದ್ದೇರು ಐದು ಆ ಮರನಿ ಏರ್ಲ ಇನಿ ಮುಟ್ಟುತ್ತಿದ್ದೇರು ಇನ್ನಿಲ್ಲ ಉಂಡ ಈರು ಮೂಲು ಏತ್ ವರ್ಷದಿಂಚಿ ಕೆಲಸ ಮಂತೊಂದುಲ್ಲಾರು ಪತ್ತಿನಡಿದಿಂಚಿ ಏನು ಇಡ ಸರಾಗುಳ್ಳೆ ಮೂಲೆ ಇತ್ತ ಮುರಾಳದಕ್ಕೂ ಮೂಲೆ ಉಳ್ಳೆ ತಲೆ ಇಲ್ಲಡೆ ಹೋಗ್ಪೆ ಅಡಿಗೆ ಮಲ್ಪೆ ಕುಕ್ಕ ನೀರು ಬಿಡ್ಪಣು ಸರಾಗು ಬಲ್ತಂದು ಏನು ಉಳ್ಳೆ ಇರಗಿ ದೈವ ಸಾನ್ನಿಧ್ಯದ ಸಮಿತಿ ದಾಖಲೆ ಇರಗೆ ಓ ಮಾತ ಜವಾಬ್ದಾರಿ ಕೊಡ್ತೀರಿ ಅಂತ ನಿಖಿಲೊಂಜಿ ತೂವು ನೋಡಿ ಇರು ಕಲೇಶನ ಓಡ್ಚಿ ಇರು ಇದನ್ನು ತೂವೊಂದಿಪ್ಪೋಡು ಅಂಚ ಪಣರ ಮಾತ್ರ ಸುಮಾರು ಜನ ಪಂಡೇರು ಆಂಡ ಏನು ಪಂಡ್ಲಕ್ಕರಕ್ಕೂ ನಡಪ ವೈದ್ಯನಾಥೇಶ್ವರ ಕೊಕ್ಕಡ ದೇವಸ್ಥಾನಗಳ ಈ ದೈವ ಸನ್ನಿಧಿಗಳ ದಾತಾಲ ಸಂಬಂಧ ಉಂಟಾ ಉಂಡು ಸಂಬಂಧ ಕಂಡ ಅವಲ ಸೀಮೆ ದೇವಸ್ಥಾನ ಇಂದುಲ ಸೀಮೆ ದೇವಸ್ಥಾನ ಎಂಕಲೆ ಪ್ರಶ್ನೆ ಮೂಲ ಮಾಲ್ಪರ ಕುಲ್ಲು ದಿಪ್ಪನಾಗ ಎಂಕಲೆಗೆ ಮುಲ್ಪ ಭಯಂಕರ ಬಿರುಗಾಲಿ ಬರ್ತದೆ ಮುಲ್ಪ ಎಂಕಲೆಯನ್ನು ಬೇರಿ ಬರ್ತದೆ ಅಪ್ಪಗ ಎಂಕಲು ಪ್ರಶ್ನೆದಾರ ಚಿಂತನೆ ಮಾಡ್ತಾರೆ ಗಾಯಕ ಅನ್ಕೊಂಡ ಮೂಲ ಪ್ರಶ್ನೆ ಮಲ್ಪರ ಸಾಧ್ಯ ಇದ್ದಿ ದೈವಲಿಗೆ ಇಷ್ಟ ಇದ್ದಿ ಅನ್ಕೊಂಡು ನಾವು ತೋಜಿಟ್ಟು ಬರ್ತಂದ್ರೆ ಆ ಪ್ರಕಾರ ವರ್ಷ ಗಾಯಕ ಮಲ್ಪರ ನಿಖಿಲ್ ಓಲು ಪ್ರಶ್ನೆ ಮಲ್ಪರನ್ನು ಕೇಂದ್ರ ಅಪ್ಪಗ ಎಂಕಲು ವೈದ್ಯನಾಥ ಕ್ಷೇತ್ರ ಉಪಯೋಗ ವೈದ್ಯನಾಥ ಕ್ಷೇತ್ರ ಉಪಯೋಗ ಅಲ್ಪದ ಆಡಳಿತದಾರ ಆ ಸಂದರ್ಭ ಬೇರೆ ವಸಂತರಾವ್ ಅಂತಂದು ಆರು ಆಡಳಿತಟ್ಟಿದ್ದೇರು ಆರನ ಅನುಮತಿ ಜೊತ್ತೊಂಡು ಎಂಕಲೆ ಪ್ರಶ್ನೆಗೆ ಸ್ಥಳಾವಕಾಶ ಕೊರಲಿ ಅಂತ ಕೇಳು ಐಕಾರು ಸಂತೋಷಡು ಹೊತ್ತು ಆ ಸಮಯ ಎಂಕಲೆ ಪ್ರಶ್ನೆಗೆ ಸ್ಥಳಾವಕಾಶ ಮತ್ತು ಕೊರಿಯರು ಅಂಚನೆ ಇನ್ನಿ ಇತ್ತೆ ಹಾಗಾಗಿ ಇದೆ ಬರ್ತದೆ ಈ ಕೆಲಸ ಕಾರ್ಯ ಎಲ್ಲ ತಗೊಂಡುಳ್ಳೇರು ಅವತ್ತಂದೆ ಆರು ಮಾಜಿ ಅಧ್ಯಕ್ಷರಾತಿತ್ತೆ ಮುಲ್ಪ ಬತ್ತೊಂದುಳ್ಳೇರು ಅಂಚನೆ ಎಂಕಲೆಗೆ ಮಾತ ರೀತಿಲ್ಲ ಆ ಸಂದರ್ಭಡು ವೈದ್ಯನಾಥ ಕ್ಷೇತ್ರವ್ರಿಗೂ ಎಂಕಲೆಗೆ ಮಸ್ತ್ ಸಹಕಾರ ತಿಕ್ಕೊಂಡು ಅಂಚನೆ ಆ ಕ್ಷೇತ್ರಗಳ ಈ ಸಾನ್ನಿಧ್ಯಗಳ ನಿಕಟ ಸಂಪರ್ಕ ಇತ್ತು ಒಂಜಿ ಪುಣ್ಯ ಸಾನ್ನಿಧ್ಯ ಮೈಲಕೋಟೆ ಈ ಸಾನ್ನಿಧ್ಯ ಒಂದು ಕೆರೆ ಉಂಟು ಅವು ದಾದ ವಿಷಯದ ಕೆರೆ ಅವು ಪುರಾತನ ಕಾಲೋಡು ಸುಮಾರು ಮಲ್ಲಿರು ಆ ಕೆರೆ ಇತ್ತು ಕೆರೆ ಮಣ್ಣಿಂದ ಪವಿತ್ರವಾಯಿನ ನೀರು ಆ ನೀರು ಏಪಲ ಹಾಲಾಪಿತ್ತು ಭಾರಿ ಶುದ್ಧವಾತಿತ್ತು ಅವತ್ತಂದೆ ತೀರ್ಥ ಭಾಗದ ಕೃಷಿ ಕೆರೆ ಪೂರ ಆ ಕೆರೆ ಇರ್ತ ನೀರು ಪೋಂತಿತ್ತು ಮಸ್ತ್ ತನ ಕಂಡದ ಕೃಷಿ ಮಲ್ತೊಂದಿತ್ತೇರು ಆ ಸಂದರ್ಭ ಅಕ್ಲೆ ಬೋಡಾಯಿನ ನೀರು ಆ ಕೆರೆ ಇರ್ತು ಪತ್ತದು ಪೋಂತಿತ್ತು ಅಂಚನೆ ಆ ಕೆರೆತ್ತ ನೀರೇ ಇದೆಗೂ ದೈವಲೆಗೂ ಉಪಯೋಗಗಳ ಮಲ್ತೊಂದಿತ್ತೇರು ಅಂತ ಬಂದ್ಪಣು ಅಷ್ಟ ಈ ಮಾಯಿಲಕೋಟೆ ದೈವ ಸನ್ನಿಧ್ಯದ ಕಾರಣಿಕದಾದ ಈ ದೈವ ಸನ್ನಿಧ್ಯದ ಬಾಲಾಲಯಟು ಕಂತಿರ್ತಾರೆ ದೈವಲೇನು ದೀಪಡು ಪ್ರತಿಷ್ಠೆ ಮಲ್ತೇವೆ ಮಾಲ್ತಿನ ಸಂಕ್ರಮಣ ದಿನಟ್ಟು ಬಯ್ಯಾಗ 6 ಗಂಟೆಗೆ ದೀಪ ದೀವಡಿಂದ ಎಂಕಲಿಗೆ ಕಂಡಿರ್ತು ಕೊಡ್ತೇವೆ ಆ ಪ್ರಕಾರವಾಗಿ ಎಂಕಲು ಪ್ರತಿ ಸಂಕ್ರಮಣ 6 ಗಂಟೆಗೆ ಮುಲ್ಪ ದೀಪ ದೀವೊಂದುಲ್ಲ ಸುರುಡು ಮತ್ತು ಭಕ್ತರ ಸಂಖ್ಯೆ ಕಮ್ಮಿ ಇತ್ತು ಇತ್ತೆಯಿಂದ ದಾನ ಒಂದು ಕೆಲವೇರು ಬತ್ತದ ಮೂಲಕ ಪ್ರಾರ್ಥನೆ ಮಲ್ತೊಂದು ಪೋಯಿನ ಅಕ್ಲಿಗೆ ಒಂದು ವಾರದಲ್ಲಿ ಅಕ್ಲಿಗೆ ಕ್ಷೇಮ ಒಂತಿತ್ತುಂಡು ಕೆಲವು ಹುಷಾರಿಜ್ಜಂದನಗಳು ಆರೋಗ್ಯದ ದೃಷ್ಟಿ ಟಿಪ್ಪು ಅತನ ಆಸ್ತಿ ಪಾಸ್ತಿತ ಗಲಾಟೆ ಟಿಪ್ಪು ಅತನಂಟ ಕೋರ್ಟು ನ್ಯಾಯ ಇಪ್ಪು ಅಂಚನೆ ಅನೇಕ ರೀತಿ ಬಂಜೆತನ ಇಪ್ಪು ಜೋಕುಲ ಅಂತೆ ಮಸ್ತ್ ವರ್ಷೋಡು ಕಷ್ಟೋಡಿತ್ತನ ಪೊಂಜೇನಕ್ಲು ಬತ್ತದ ಮೂಲಕ ಪ್ರಾರ್ಥನೆ ಮಲ್ತೊಂದು ಜೋಕುಲ ಭಾಗ್ಯವನ್ನು ಪಡೆಯುವಂತೀರು ಅಂಚನೆ ಕಂಕಣ ಭಾಗ್ಯಲ ಮೂಲು ಮಸ್ತ್ ಜನಕ್ಕೆ ಆತಂದು ಪೊಣ್ಣು ತಿಕ್ಕುಜಿ ಇನ್ನು ಪಣ್ಪಣ ಒಂಜಿ ಸುಸಂದರ್ಭಟು ಅಕ್ಲು ಮೂಲು ಬತ್ತದ ಪ್ರಾರ್ಥನೆ ಮಲ್ತೊಂದು ಅಕ್ಲೆ ಪೂರ ಕಂಕಣ ಭಾಗ್ಯಲ ಕೂರ್ತು ಬರ್ತಾನೆ ಅಂಚ ಮಸ್ತ್ ಜನ ಪ್ರಾರ್ಥನೆ ಮಲ್ತೊಂದು ಮುಲ್ಪ ಆರೋಗ್ಯವಂತಿರ್ಲಾತೇರಿ ಅವತ್ತಂತೆ ಆಕ್ಲಿಗೆ ಪ್ರತಿ ರೀತಿಯಲ್ಲ ಫಲ ತಿಕ್ಕುತ್ತಂಡು ಅಂಚಾತ ಈ ಸಾನ್ನಿಧ್ಯಡು ಇತ್ತೆ ಪ್ರತಿ ಸಂಕ್ರಮಣ ಒಂಜಿ ತಿಂಗಳು ಪೋಡು ಇತ್ತೆ ಪ್ರತಿ ಶುಕ್ರವಾರ ತನಿ ಎಂಕಲ ಮೂಲು ಪ್ರಾರ್ಥನೆ ದೀವೊಂದು ಅಂಚ ಮಸ್ತ್ ಜನ ಬಂಡೋ ಪೂವು ಅಂಚನೆ ದೀಪಗೆ ಎಣ್ಣೆ ಆರತಿ ಬತ್ತಿ ಮತ್ತೊಂದು ತುತ್ತು ದೈವಲೆಗೆ ಒಪ್ಪಿಸಾತು ಪ್ರಾರ್ಥನೆ ಮಲ್ತೊಂದು ಹೋಪೇರು ಇನ್ನು ಜೊತೆಟ್ಟು ಶುಕ್ರವಾರ ತನಿ ಎಂಕಲ ಒಂಜಿ ಈ ಸಾನ್ನಿಧ್ಯಗೂ ದೇವೇರ್ನ ಒಂಜಿ ಅನುಗ್ರಹ ಬೋರ್ಡು ಬಂದ್ಪಣ ಉದ್ದೇಶಟು ಭಜನಾ ಕಾರ್ಯಕ್ರಮ ದೀವಂತು ಅವು ಈ ದೈವಗೂ ದೀಪ ದೀತು 5 ರೂಪಾಯಿ ಭಜನೆ ಮೂಲ ಪ್ರಾರಂಭ ಮಾಡ್ತು ಮಸ್ತ್ ಜನ ಮೂಲ ಭಜನೆಗಳ ಸೇರೊಂದುಳ್ಳೇರು ಭಾರಿ ಪೊರ್ಲು ಭಜನೆ ನಡತೊಂದು ಅಂಚನೆ ಈ ಭಜನೆ ಪ್ರಾರಂಭ ಆಗಿ ನೆಟ್ಕೊ ಮುಲ್ಪ ಒಂಜಿ ಹರ್ತಿತ ದೈ ಭಾರಿ ಸೋಕಡೆ ಗುಲೆತ ನಿಂತಂಡು ಅಪಗ ನಮ್ಮ ಮಾನಿಲ್ತ ಸ್ವಾಮಿಲಿ ಎಡಪಂಡು ಸ್ವಾಮೀಜಿ ಮೂಲ ಭಜನೆ ಶುರು ಮಲ್ತಿನ ಇಟ್ಕೊ ಮೂಲ ಒಂಜಿ ಹರ್ತಿತ ದೈ ಬತ್ತಂದು ಅವು ದೇವತೆಲು ಬತ್ತದು ಕುಲ್ಲುತನ ನಿಕ್ಲಿಗೆ ಅವು ಗೊತ್ತಿಜ್ಜಿ ನಿಮ್ಮ ತಗೊಂಡೇರ ಅಂಚಾತಿ ಇನಿ ಅರ್ತಿದ ಇಲ್ಲ ಬಾರಿ ಕೊನೆ ಈ ಜೀರ್ಣೋದ್ಧಾರದ ಅಧ್ಯಕ್ಷ ಸ್ಥಾನವನ್ನು ನಮ್ಮ ರಾಮಕೃಷ್ಣ ದೇವಾಡಿಗೆ ವಹಿಸೊಂದಿರು
ಆರು ಸುಮಾರು 35 ಲಕ್ಷ ರೂಪಾಯಿ ಕೈರ್ತು ಪಾರ್ಟಿನಿ ಈ ಒಂಜಿ ಜೀರ್ಣೋದ್ಧಾರ ಕೆಲಸವನ್ನು ಮಲ್ತೊಂದುಲ್ಲೇರು. ಆರೆ ಇನಿ ನಮ್ಮ ಈ ಒಂಜಿ ಸಂದರ್ಭಗಳು ಬರ್ತೀರು. ಅಂಚನೆ ನಮ್ಮ ದೇವಸ್ಥಾನದ ಮಾಜಿ ಅಧ್ಯಕ್ಷರು ಇದು ವೈದ್ಯನಾಥೇಶ್ವರ ಕ್ಷೇತ್ರದ ಆರು ಕೂಡ ಇನಿ ಈ ಒಂಜಿ ಸ್ಥಳಕ್ಕೂ ಬರ್ತೀರು. ಅಂಚನೆ ನಮ್ಮ ಈ ಕೆಲಸ ಕಾರ್ಯನು ಮಾಲ್ಪನಂಚಿನ ಶಿಲ್ಪಿಲ ಇನಿ ಇಲ್ಲಿಗೆ ಬರ್ತೀರು. ಮಾಂತೆರ್ನ ಸಮೂಹಗಳು ಇಂದು ಭಾರಿ ಪೊರ್ಲುಡು ಈ ಕೆಲಸ ನಡತ್ತೊಂದು ಕ್ಷೇತ್ರಡು ಭಾರಿ ವಿಜೃಂಭಣೆಟು ಸಾವಿರ ಜನ ಸಂಖ್ಯೆ ಸೇರ್ತು ಈ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವ ಭಾರಿ ಪೊರ್ಲುಡು ನೆರವೇರುಡು. ಹಿಂದೆ ಇರ್ತು ದುಂಬುಗು ಕೊಕ್ಕಡ ವೈದ್ಯನಾಥ ಕ್ಷೇತ್ರಡು ಜಾತ್ರಾ ಮಹೋತ್ಸವ ಉಂಡು. ಆ ಜಾತ್ರಾ ಮಹೋತ್ಸವ ಕರಿನ ಪೆಟ್ಟಿಗೆ ಈ ಮಾಯಿಲಕೋಟೆ ಸನ್ನಿಧಿಟು ಪ್ರತಿಷ್ಠಾ ಕಾರ್ಯಕ್ರಮ ಪ್ರಾರಂಭ ಆಪುಂಡು. ತಾರೀಕು 11, 12, 13 ಮೇ ತಿಂಗಳು ಇಂದು ಪ್ರಾರಂಭ ಆಪುಂಡು. ಅಂಚ ಭಕ್ತ ಜನಸಾಗರ ಈ ಒಂಜಿ ಕ್ಷೇತ್ರ ಬತ್ತದು ಮುಲ್ಪ ನಿಕ್ಲೆಗ್ ಮಸ್ತ್ ತೂವರ ವಿಚಿತ್ರವಾಯಿನ ಇಂದು ಶಿಲಾಮಯವಾಯಿನ ಸ್ಮಾರಕ ಕಟ್ಟೆ ಉಂಡು. ಈ ಸ್ಮಾರಕ ಕಟ್ಟೆ ಪಂಡ ಈ ಪರಿಸರ ಟಾಡು ಅತಂಡ ಈ ಸಾಧಾರಣ ಈ ತಾಲೂಕು ದಾಡು ಇಂಚಿನ ಒಂಜಿ ಸ್ಮಾರಕ ಕಟ್ಟೆ ಒಲ್ಲ ಇಜ್ಜಿ ಅಂಚಾತಿ ಪುನಗ ನಿಖಿಲ್ ಮಾಂತೇರ್ಲ ಈ ಒಂಜಿ ಸಾನ್ನಿಧ್ಯ ಬರ್ತದೆ. ದೈವ ಪ್ರತಿಷ್ಠೆಟು ಭಾಗವಹಿಸತು ನಿಖಿಲ್ ದೈವ ಕೃಪೆಗೆ ಪಾತ್ರರಾವಡು. ಅವತ್ತಂದೆ ತನು ಮನ ದನಟ್ಟು ಸಾಕಾರ ಮಲ್ತು ಈ ಸಾನ್ನಿಧ್ಯಗೂ ನಿಖಿಲ್ ಮಾಂತ ರೀತಿಟ್ಲ ಸೇರೊಂದು ಪೊರ್ಲು ಕಂಟು ಈ ಒಂಜಿ ಸಾನ್ನಿಧ್ಯನು ಪ್ರತಿಷ್ಠೆ ಮಲ್ತದು. ದೈವಲೇನು ಗುಡಿಟ್ಟುಕೊಳ್ಳಾತು ಐರ್ತುಪ್ಪ ಆ ದೈವಲೇನ ಪೂಜೆನು ಕಣ್ಣು ತುಂಬಿಸವನ ಅಂಚಿನ ಪುಣ್ಯ ಕಾರ್ಯ ನಿಖಿಲೆಗ್ ಎಂಕಲೆಗ್ ಈ ಪರಿಸರ ತಕ್ಕಲೆಗ್ ಗ್ರಾಮಸ್ಥರಿಗೂ ಸೀಮಿತ ಜನಕ್ಕಲೆಗ್ ಅಂಚನೆ ಈ ಭಾರತ ದೇಶಗೆ ತಿಕ್ಕಡನ್ನು ಪಂಡೊಂದು ಮಾಂತೆರಲ ಈ ಒಂಜಿ ಪ್ರತಿಷ್ಠಾ ಮಹೋತ್ಸವ ಭಾಗವಹಿಸೋಣ ನಿಖಿಲೆಟ ಕಲಕಲಿತ ವಿನಂತಿ ಮಾಡ್ತಾರೆ.